ಕಿಡ್ಡನ್ ಬುರ್ಪಲ್ಲ ಬುರ್ಪಲ್ಲ ಬರು ಬುರಿಯ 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 ಇದು ತೂಲೆಗೆ ಮನ ಮುಸುಂಟು ಈ ಬಣ್ಣು ತರಕೆನ್ನೆ ಬಾರ್ದಿನ ಎಣ್ಣೆಗೆ ತರೆ ಬಾರ್ದಿನ ಒಂದಿನ ಗೊತ್ತಾವುದಿ ಓಕೆ ನಂಜ ಪಾಂಡ್ಸ್ ಪೌಡರ್ ఉంది నిన్న మేర కల్పిత క్రీమ్ స్లో మోషన్ మన పొన్నులేగా లిప్స్టిక్ ಬಾರ್ದು ಮಾದರಿಗಳ ನಮಸ್ಕಾರ. ಸಮಯ 1 ಗಂಟೆ 50 ನಿಮಿಷ. ಮುಕ್ಲಿ ಮಾತ ಮರ್ಲೇರಿಗೆ ಮೈಸೂರು ಪೌಡರ್ ಒಂದು ಆಸೆ ಆತರು. ಸೊ ಅಂದೆ ನೊಂಜಿ ಗುಲ ಎಣ್ಣೆ ಬಾರ್ದು ಕುಲ್ದುರು ನೆಕ್ ನನ್ನ ದಾದಾ ಆಯ್ತು ಮೀಯರೆ ಬೇರೆ ಉಂಟು ಶಯನ ಆತ ಶಯನ ಬಂಪಿನ ಶಯನ ಶಯನ ಜಪ್ಪುನಿಗೆ ಮೇರ್ ಜಪ್ಪುನ ಆತ 1 ಗಂಟೆ ಜಪ್ಪೇರಾಡಿಬೋದು ಮೇರಿತ್ತೆ ಮೀಯರಂಡಿಗೆ ಮೇರು ಮೀದು ಪೋಪಿನಿ ಸೀದ ಬೊಕ್ಕ ನೆಟ್ಟತ್ತಲ್ಲಿ ಅಂಜಿ 15 ದಿನ ಲವ್ ಆವೊಂದುಂಡು 15 ದಿನ ಅಂಡು ಮೀಟ ಅಂದೆ. ಸೊ ಇತ್ತೆ ಬಾರಿ ಮಚ್ ಪಾತಿರೊಂದುಲ್ಲೇರು ಇತ್ತೆ ಮೈಸೂರು ಪೋಪಿನಿಂದ ಫಿದಾರ್ದೇರು 2 ಗಂಟೆಗೆ ದಾದಾಪುರ ಗೊತ್ತು 4 ಗಂಟೆ ಟ್ರೈನ್ಗೆ ಸಡನ್ ಪ್ಲಾನ್ ನೆಟ್ಟಂಜಿ ಬಾಲ ಜೈತನು ಮುಗ್ದೆ ಮುದ್ದೆ ಅಂದೆ ಒಂದು ಅಲೆ ತೂರಾಗರೆ ಗೊತ್ತಾ ನಿಂಗಳ ಕಿಡ್ಡು ಮೂಸಿಂಗೋಲ್ ಮೇರೆಗೆ ಪಡ ಬ್ಯಾಂಗ್ಳೂರು ಬಂದು ಮೂಸಿಂಗೋಲ್ ಆಡು. ಸಮಯ ಬಿಗ್ ಬಾಸ್ 2 ಗಂಟೆ 11 ನಿಮಿಷ 2 ಗಂಟೆ 50 1 ಗಂಟೆ 59 ಎನ್ನ ಮೋನೆ ಬರ್ಚಿ ಇದು ರಾಜಕೀಯ ರಾತ್ರಲ್ಲ ಪಂಡ ನಿದ್ರೆ ಇಡತಾ ಕನ್ನಡದಾಗಲ್ಲ ತೋಡು ಪೂರ ನಮ್ಮ ಪೂರ ಓಕೆ ನಾನು ಇಂತಲ ಫ್ರೆಶ್ ಅಪ್ ಆದ ಮಾತ ಬರ್ತದೆ ನಾನು ಬಿದಡು ನಿಕ್ಲೆ ಗೈಡ್ ಹೋಗ ತಿಕ್ವ ನಾನು ಆತ ನಿಕ್ಲೆ ಸ್ಟೋರೀಸ್ ಮಾತ ಕನ್ನಡ ಉಂಟು ಪ್ಲಾನ್ ಈಜಂತ ಮಾತ್ರ ಈಜರ ತುರಾಗ ಓ ಕ್ಯಾಮರಾ ಬಿರೇಲ್ ಬತ್ತು ಮಲ್ಲೇಜಿ ಪ್ಲಾನ್ ಈಜಂತ ಮಾತ್ರ ಈಜನ ಮಾತ್ರ ಶಯನ ಉಂಟು ಏ ಹೋಗ ಸ್ನಾನ ಮಾಡ ಈ ಬಣ್ಣು ತರಕೆನ್ನೆ ಬಾರ್ದಿನ ಎಣ್ಣೆಗೆ ತರೆ ಬಾರ್ದಿನ ಒಂದಿನ ಗೊತ್ತಾವುದಿ ನಿಲಕ್ಕೆ ಎಣ್ಣೆ ಹೆಚ್ಚಿನ ಬೋಲೆ ಮಾರ 2 ಗಂಟೆ 3 ಗಂಟೆ ಮೇರೆ ಮೀರ್ದ ನೀವು ಬೋಪಿನೇ ಬಾ ಇತ್ತಂಜಿ ವಿಷಯ ಆತ ಗೊತ್ತುಂಟು ಧನುಷ್ ಉಂಡತೆ ಯಾನ್ ಪಾಡುನ ಕ್ರೀಮ್ ನಂದೆ ಮೆತ್ತಾಯಿ ನಿನ್ನ ತೂಲೆಗೆ ಮನ ಮುಸುಂಟು ಎಂಕಲ್ ಜೆತ್ತಪ್ಪನ ಪಾಡ್ನೆ ಅತ್ತವ ಯಾನ್ ಫೇಸ್ ಪಾಂಡ್ಸ್ ಪೌಡರ್ ఉంది నిన్న మేర కల్పిత క్రీమ్ ఏరే ಗೊತ್ತು ಮೀದು ಬಲ್ಲ పొరలు తగిలి కమ్మి పొరలు తగిలి కమ్మి పొరలు తగిలి కార్తీక పొర వాడదు ಫಸ್ಟ್ ಇನ್ನ ಡ್ರೈ ಸ್ಕಿನ್ ಪಾಡ್ರ ಏಷ್ಯನ್ ಪೇಂಟ್ ಮೈಂಡ್ ಮಾಡ್ತಾರೆ ಮಕ್ಕಳ 2 ಗಂಟೆಗೆ ಲೆಕ್ಕದಿಂದ ತೂಲೆ ಇಜ್ಜಿ ಕರೆಕ್ಟ್ ಆತುಜಿ ನನ್ನ ಅತ್ತಿಗೆ ಒರಿಜಿನಲ್ ವೈಟ್ ಅವೇ ಅಂಡ್ ಬಲ್ಲ ಅಲ್ಲ ಸಾರ್ದಿಲ್ಲ ಬರ್ತೀನಿ ಸಾರ್ದಿಲ್ಲ ಎನ್ನ ಬೋತನಲ್ಲ ಕ್ಲೀನ್ ಆತನ ಅದ ಈರ್ಜಿನ್ ಟೋನರ್ ಯೂಸ್ ಮಾಡು ಮಸ್ತ್ ಬರೋದು ಆಗ್ಲಿ ರಕ್ತವು ಇಜ್ಜಿ ವರ ವೈರಸ್ ರೊಚ್ಚಿಲಗೆ ಅತ್ತಿಗೆ ಬಲ್ಲ ಯಾ ಬಂದನ್ಪಿ ಏ ಬಲೆ ಮಾತ ಏ ಕಾರ್ತಿ ಡೋರ್ ಪಾಡಾವ ಮಾತ ರೆಡಿ ಆತೀರಿ गाइस एंगल पिदाडिया नीरे निकले ಎನ್ನ ಮೋನೆ ಓಡಿತೋಜು ನೀ ಕತ್ತಲೆ ದುಂಬೆ ಬೊಲ್ದು ಬೊಕ ಗಾಲ್ಲ ಬರೊಂದುಂಡು ವಾಯ್ಸ್ ಕೇಜಿನ ಮಾಪ್ ಮಂತ್ಲೆ ಎದುರುಡು ಕಿಡ್ಡು ಕುಲ್ದೇರು ಬರೋಟೆ ಎಂಗಲ್ನ ಬಾವೇರು ಕುಲ್ದೇರು ನೆಟೆ ಎಂಗಲ್ನ ಪೆಲಕಾಯಿ ಮೋಕೆದ ಆ ನೆಟೆ ಕತ್ತಲಡು ಕುಲ್ದಿನ ಕಾರ್ತಿ ರಿಯಲ್ ಕಲರ್ ಅವು ತೋಜಿ ಆಲೈತೆ ಲೈಟ್ ಬುರ್ನ ತೋಜುನು ಈ ಪಿದಾಡಿಯ ಆಕಸ್ಮಿಕವಾದ ಶುರುವಾಯಿನಂಚಿನ ಪ್ಲ್ಯಾನ್ ಇತ್ತೆ ಟ್ರೈನ್ ಎಂಗ್ಲೆ ತಿಕ್ಕೊಂಡೆ ಇಜ್ಜ ಅಂತ ಗೊತ್ತಿದೆ ಬಂಡ 4 ಟ್ರೈನ್ಗೆ
ಹೆಗಳಿತೆ ಮೊಗಲ್ ಐತಾನಕನೆ 4 ಕಾಲಾಡು ಬಲ್ತೊಂದು ಪೋದು ಇತ್ತೆ ದಾದಾಪುನು ಗೊತ್ತ ಜಾಡೆ ಪೋದು ಎತ್ತಿ ಬೋಕ ನಿಕ್ಲಿ ಗೊಂಜಿ ಅಲ್ಲ ಡ್ರೈವರ್ ಅರ್ಜೆಂಟ್ ಪೋಯಾರ ಮತ್ತೆ ಅಲೆ ಅಲೆ ತುಲೆ ಮೊಗಲೆಲ್ಲ ಮೋಲೆ ತೋಜು ಕತ್ತಾಗಲ್ಲ ಮೂರು ಮಣ್ಣಕ್ಕೆ ಕಪ್ಪು ತಕ್ಕಲ ಮೆತ್ತಲ್ಲಿ ದೌರ್ಜನ್ಯ ಉಂಟು ನನಗೆ ತೋಲ್ ಗಾಯಸ್ ಎಂಗುಲ್ ಬತ್ತ ಎತ್ತಿಯ ಲೈನ್ ಎಡಿ ಬಾರಿ ಬಂಗಡಿ ಬಲ್ತೊಂದು ಬರ್ತೀನಿ ಲಾಸ್ಟ್ ಮಿನಿಟ್ಗೆ ಸೊ ಎಡೆ ಬಲ್ತು ಸುಣ್ಣ ಹಚ್ಚಿನಾರು ವರ್ಷ ಜನ ಒಳ್ಳೆ ನೆಡ್ತುಲೆ ದಾಲೇಜಿ ಮೇಕಪ್ ರಾಜಿದ್ ಬೋತನು ಎಟೇಂಜುಂಡು ಅದೇ ಎಂಗಲ್ಲ ಬಾವೇರಿ ಅವ್ರ 2 ಫ್ರೆಂಡ್ಸ್ ಸಿಕ್ಕಿನಾಗಿ ಟಿಕೆಟ್ ಬುಕ್ ಮಾಡಿದ್ರು ಮಕ್ಕಳೇ ಮತ್ತೆ ಕಿಟ್ಟು ದೊಡ್ಡ ನಡಿಗೆ ಇದೆ ಸೊ ಜರ್ನಿ ಸ್ಟಾರ್ಟ್ ಆಂಡು ಪೂರ ಬಚ್ಚಿದ್ದೀನಿ ಬೊಕ್ಕ ಕೂಡ ಶುರು ಮಾಡ್ಕೊಂಡು ಪುಲ್ಯಕಾಂಡ ಲೈಫ್ ಆಫ್ ತುಳುವ ಸಮಯ 7 ಗಂಟೆ 1 ನಿಮಿಷ ಅವು 2 ಜನ ತೊದಲ್ಲಿ ಸೊ ಎಂಕುಲು ಮ್ಯಾಂಗ್ಳೂರಿಗೆ ಎತ್ತಿಯ ಮೈಸೂರಿಗೆ ಎತ್ತಿಯ ಮೈಸೂರು ವೆಲ್ಕಮ್ ಸಸ್ ಒಂದು ಮೈಸೂರು ರೈಲ್ವೆ ಸ್ಟೇಷನ್ ಅಂದ್ರೆ ಕಾಂಡದ ಒಂಜೊಂಜಿ ಮೋನದಿಲೆಗೆ ನಿದ್ರೆ ಆಯ್ತು ಒಂಜೊತ್ತಲ್ಲ ಜೈದು ಸಡನ್ ಪ್ಲಾನ್ ಏನೋ ವಾಯ್ಸ್ಲ ಹೋಗೋದು ಸೊ ರಾಜಕ್ಕ ಅರ್ಧ ಗಂಟೆ ತುಂಬಿ ಲಕ್ಕದೇರು ರಾಷ್ಟ್ರೀ ಅರೆ ಬಲ್ಲಿರ್ಪಿನಿ ರಾಜಕ್ಕ ಎತ್ತಿಕೊಳ್ಳಿ ಅಲ್ಲೇ ತೂಪಿನ ಅರ್ಧ ಗಂಟೆ ಎಕಡೆ ಲಕ್ಕದೇರು ಪಂಡ ಮೋನೆ ಪೂರ ಸರಿ ಕ್ಲೀನ್ ಮಾಡ್ಕೊಡತ್ತೆ ಪಂಡ ತಿರ್ಗಿ ಇಂಗ್ಲಿಗೆ ನೆಟೆ ಸೊ ಮೈಸೂರು ವೆಲ್ಕಮ್ ಸಸ್ ಮೈಸೂರು ಪಾದಾರ್ಪಣ ಮಸ್ತು ಆಹಾ ಓಕೆ ತುಲೆ ನೆಟೆ ಹೆಲ್ಪ್ ಮಾಡ್ತೇನೆ ಈಗೆಲ್ಲ ಕಾರ್ತಿ ಆರ್ ವಿಡಿಯೋ ಎತ್ತಿನಾಗೆ ಮಲ್ತಿನ ಅತ್ತು ಆರ್ ಕೆಲವರ ಓವರ್ ಮಲ್ಪಿ ಆರ್ ಕೆಲವರ ಓವರ್ ಮಲ್ತು ಪಾಲೆ ಹಾಕೊಡು ನಾಟಕನ ಅದು ಅದೇ ಮಲ್ಲ ಎಂಗುಲ್ ತೋದು ಜಾ ನಾನು ಕಟ್ ಮಾಡ್ಲ ವಿಡಿಯೋ ಹೊಡೆದು ಒಕ್ಕಡೆ ಪಬ್ಲಿಸಿಟಿ ಕೊಡ್ತಾರೆ ಇದೆಂಗುಲು ಒಂದು ನೆಟ್ ಓಡಿ ಪೋಪಿದೆ ಒಂದು ಗೂಡ್ಸ್ ಕೊನಬಿನ ರಿಕ್ಷಾ ನೆಟ್ ಪಾಡ್ಲಿ ಕಾರ್ತಿನ್ ಪಾಡ್ಲಿ ಗುಡ್ ಮಾರ್ನಿಂಗ್ ಮೈಸೂರ್ ನಮಸ್ಕಾರ ಮಾತೆರೆಗಳ ಪುಲ್ಯಕಾಂಡದ ಎಡ್ಡೆಪ್ಪು ಎಕಡು ಮುಟ್ಟ ಇಂಕಲ್ಲ ಹೋಸ್ಟ್ ಬೇತಾರಾದಿದ್ದರು ಇತ್ತ ಯಾನ ಇಟ್ಟ ಇನ್ಚಾರ್ಜ್ ನಂದುಲ್ಲ ಅಂತ ಇದು ಧನುಷೆ ಧನುಷೆ ಆಂಡಲ ಎಂಪನ್ನಿ ಇತ್ತ ಪಂಡ ಕಾಂಡದವರ ಯಾನ ಇಂಟ್ರೊಡಕ್ಷನ್ ಸ್ಟಾರ್ಟ್ ಮಂತಿದ್ದು ಬೊಕ್ಕ ನಿಕ್ಲೆಗ್ ಯಾನ ಬುರ್ದು ಕೊರ್ಪೆ ಎಗ್ಲ ನಿದ್ರೆಡ್ದು ಪುರ ಲಕ್ಕದು ಇತ್ತೆಲ್ಲ ಒಂದು ಟ್ರೈನ್ ಅಂದ್ ದಾದ ಗೊತ್ತು ನಾನು ಈ ಪಂದ ಜನ ಮಂಡ ಅಂತ ഞാനിടത്തെ കോട രാത്രി ഊരുടുത്ത് ബത്തിന് ഊരുടുത്ത് ബസ് ഉണ്ടത്തെ സഡൻ ಪೂರ ಡಿಸೈಡ್ ಆಯ್ನಿ ಪೋಕ ಪಂದ್ 1 ಗಂಟೆಗೆ ರಾತ್ರಿಗೆ ಡಿಸೈಡ್ ಆಯ್ನಿ ಮೈಸೂರು ಪೋಕ ಪಂದ್ ಅಂಚದ ಎಂಕುಲಂತೂ ಜೈದಿನೇಜಿ ಮೊಕಲಂತ ಚೂರು ಜೈದೇರು ಎಂಕುಲ್ದಲ್ಲ ಜೈದಿನೇಜಿ ನಿಕ್ಲು ವೀಡತ್ತು ನಾ ಗೊತ್ತಾದಿಪ್ಪ ಮೊಲೊಂಜಿ 2:30 ಗಂಟೆಗೆ ಮೀಯರ್ ಸ್ಟಾರ್ಟ್ ಮಂದಲ್ಲ ಅಂಚಾದ ಸಡನ್ ಈಗ ಮೈಸೂರಿಗೆ ಬರ್ತಾನ ಪ್ಲಾನ್ ಮಾಡಿ ಓಕೆ ಒಂದು ಏಪದನೆ ನಮ್ಮ ಪ್ಲಾನ್ ಪಿದಡೋಡು ಬಂದ ಬಟ್ ಸಡನ್ ಆದ ಎಂಕ್ಲಿತ್ತೇನೆ ಪಿದಡೋದು ಬಂದ ಅಂಚಾದ ನಿಕ್ಲೆಗೆ ಫುಲ್ ನಮ್ಮ ಮೈಸೂರು ತೋಷ್ಪಾಗದ ಪನ್ನೆ ಧನುಷ್ ಎಂಕಲ್ ನಡಿಗೊಲ್ಲೆ ಆಯ್ ನಿಕ್ಲೆಗೆ ಮಾತ ಮೈಸೂರು ನಿಕ್ಲೆ ತೋಷ್ಪಾವೆ ಪನ್ನೊಂದು ಇಡೇ ಇನ್ನಿತ ವ್ಲಾಗ್ ನೆಂಕಲು ಕಂಟಿನ್ಯೂ ಅಂತ ಒಂದಿಲ್ಲ ಮಾತೆಲ್ಲ ಇಂಗ್ಲೊಟ್ಟಿಗೆ ಮೈಸೂರು ತೀರ ಬಾಲೆ ನಿಕ್ಕುಲ್ಲ ಬಲೆ ಕೈಬೇನ ಒಂದು ಜರ್ನಿ ಸ್ಟಾರ್ಟ್ ಆಡ ಕಾಣದ ಇಕ್ಲೆಗೆ ಅಕ್ಕಲ ನಿದ್ರದ ಲಕ್ಕ ಮನ್ ಪೋಚಿ ಜರ್ನಿ ಸ್ಟಾರ್ಟ್ ಆಡ ಕಾಣದ ಮುಖೇನ ಮಾರೆ ಒಂದು ಕಮ್ಮಿದ ಕಾರ್ತಿಕದ ಫುಲ್ ಗಿಡ್ಡ ಸ್ಪಾನ್ಸರ್ಗೆ ಕಾರ್ಡ್ ಇತ್ತ ಇಡೀ ನಮ್ಮ ಮೈಸೂರು ತಿರ್ಗೋಡು ಪೋಂದು ರಾತ್ರಿ 9 ಗಂಟೆ ಬಿಟ್ಟದ ವಾಯ್ದೊಂಡು ಏತ್ ಬೋಡಾದ ತಿರ್ಗೋಲಿಗೆ ಖಾಲಿ 2 ಸಾವಿರ ಏನ್ ಬರೋದು ಸ್ಪಾನ್ಸರ್ ರಾಜು ಸಾರಿ ರಾಷ್ಟ್ರೀ ಸೊ ತುಲೆ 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 ದಾಲೇಜ್ ಎಂಗ್ಲಿತ ಫಸ್ಟ್ ಗೆ ಬಾ ಪ್ಲೇಸ್ ಗೆ ಪೋಪ ಬಂದ ತೂಕ ನಮ್ಮ ತುರುವಾಗ ನಿಂತ ಫಸ್ಟ್ ಗೆ ಕೊಯ್ಬತ್ತರು ಚಾಮುಂಡಿ ಬೆಟ್ಟ ದೇವಸ್ಥಾನ ಎಂಕುಲುಂಡತೆ ಇತ್ತ ಫಸ್ಟ್ ಗೋರ ಚಾಪರ್ದು ಬೊಕ್ಕ ಪೂರ ನಮ್ಮ ತಿರ್ಗುಗ ಪಂದು ಎಂಕಲ್ ಪ್ಲಾನ್ ಮಂತ ಅಂಜಾದಿತ್ತ ಧನುಷ್ ಉಂಡತೆ
ಇಡ್ಲಿ ತಿನ್ನೊಂದುಲ್ಲೆ ಉಂಟು ಬಾಯಿಗೆ ದೀಪಿನ ಮನ್ಪೆ ಮೆಲ್ಲ ಸ್ಲೋ ಮೋಷನ್ ಪೋಂದುಂಡು ಇಡ್ಲಿ ಬಾಯಿಗೆ ಕುಡರ ಕುಡರ ತಿನ್ನು ತಿನ್ನು ಸ್ಲೋ ಮೋಷನ್ ಕೂಡ ಪೊನ್ನುಲೆ ಲಿಫ್ಟಿಗೆ ಬಾಳ್ದು ಎಂಕುಲು ಉಂಡತೆ ಎಂಕುಲು ಮೈಸೂರು ಮಸಾಲೆ ದೋಸೆ ಮತ್ತು ಆರ್ಡರ್ ಮಂತದ ಧನುಷು ಇಡ್ಲಿ ಆರ್ಡರ್ ಮಂತಿದೆ ಇಡ್ಲಿ ಬೇಗ ತಿನ್ಕಾನ್ಬೇಕು ಹಾಕುವಂತಿನಲ್ಲ ಅದ ಮೈಸೂರು ಕೂಡ ಬೆನ್ನೆಟ್ಟು ದೆತ್ತನರು ನಂದು ನಾನು ಎಂಕಲ್ ನೆಟ್ಟೆ ತಿಂಡಿ ತಿಂದು ಬೊಕ್ಕ ಎಂಕಲ್ ನಾ ಜರ್ನಿ ನೆಟ್ಟಿರ್ದು ಸ್ಟಾರ್ಟ್ ಆಪುಂಡು ಎಲ್ಲ ಯಜಮಾನ್ರು ಫುಲ್ಲು ಬ್ಯುಸಿ ದಾದ ಮನ್ಪೇರ ಬೊಡಿದಿಗೆ ಐತಲ್ಲ ಮೊಬೈಲ್ ತಂದಿಲ್ಲ ಏನುಂಡದೆ ಮೈಸೂರು ಮಸಾಲೆ ದೋಸೆ ಆರ್ಡ್ರ್ ಮಾಡ್ತೀನಿ ತೂಕ ಎಂಚ ಉಂಡು ಬಂದು ಟೇಸ್ಟ್ ಶೋಕಿಪ್ಪು ಎಂತಿಂದ ಬಕ್ಕ ನಿಕ್ಲೆಗೆ ತಿಕ್ಕುವ ಅಡೆ ಮುಟ್ಟ ಕಾತೊಂದು ಪುಳೆಲ್ಲ ಅಕ್ಕಂಬೆ ದೆಪ್ಪು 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 ಮೈಸೂರು ಮಸಾಲೆ ದೋಸೆ ಮಸ್ತ್ ಶೋಕ್ ಉಂಡು ವಿಜಿ ಉಂಡತೆ ಪ್ಲೇನ್ ದೋಸೆ ಪನ್ನಿ ಅವಿತ್ತರೆಗೆ ಬೊರ್ಚಿಗೆ ಅಂಚೆತ ಕುಡಾರು ಮಸಾಲೆ ದೋಸೆನೆ ಪಂಡೆ ಇರದಾಯ ಬೊರ್ಚಿ ಆಯ್ಕ ನಂದು ಧನುಷಿಗೆ ಶಿಫ್ಟ್ ಆಂಡ್ ಮನಸ್ಸಿಗೆ ಓಡೊಂದುಂಡು ಅಂದ್ ತಿನ್ನು ತಿನ್ನಿ ವಿಜಿಗೆ ಇತ್ತೆ ಮಸಾಲೆ ದೋಸೆ ದೆತ್ತೊಂಡೇರು ತಿನ್ನೆ ತಿನ್ನೆ ನಾನು ವಿಡಿಯೋ ಮನ್ಪುಚ್ಚಿ ತಿನ್ನೆ ಅದೇ ಲಾಸ್ಟ್ಗೆ ಹೆಂಗೆ ಬಿಸಿಬೇಳೆ ಭಾತ್ ಆರ್ಡ್ರ್ ಅಂತ ಇದು ಮೊಕಲೆ ತಿನ್ಯಾರೆ ಮಾತೆಲ್ಲ ಹೆಂಗೆ ಕೊಡ್ಚಿ ಮೊಕಲು ತಿನ್ನಾರೆ ತಿನ್ನೆ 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 ನನ್ನ ಬಿದೊಡ್ಗ ಎಂಕುಲುಂಡದ ಇತ್ತೆ ಚಾಮುಂಡಿ ಬೆಟ್ಟಕ್ಕೆ ರೀಚ್ ಆಯ ಮಸ್ತ್ ರಶ್ ಇಪ್ಪೊಡು ತುಲೆ ಜನ ಕಲ್ತಲೆ ಮಸ್ತ್ ರಶ್ ಉಂಡು ಪೊಯ್ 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 ಹಾಂ ಎಂಕುಲುಂಡತೆ ಇತ್ತೆ ಅಮ್ಮನ ದರ್ಶನ ಮಂತದ್ದು ಇತ್ತೆ ಪಿದೈ ಬತ್ತಿನಾತ್ರೆ ಎಂಕಲ್ ಸ್ಪೆಷಲ್ ದರ್ಶನ ಪಂದುಂಡತೆ ಎಂಕಲ್ 100 ರೂಪಾಯಿ ಕೊಡ್ತಿತ್ತ 100 ರೂಪಾಯಿ ಕೊಡ್ತುಲ ಎಂಕಲ್ 1 ಗಂಟೆ ವೆಯ್ಟ್ ಮಾಡ್ತಾರೆ ತಿಕ್ಕೊಂಡು 1 ಗಂಟೆ ಜಾಸ್ತಿ ಅಂಡ್ ದರ್ಶನ ಅಂತೂ ಭಾರಿ ಪೊರ್ಲಾಂಡ್ ಅಂಚ ಯಾನ್ ಏಪ ಗೊತ್ತುಂಡೆ ಐನೆಟ್ಟು ಉಪ್ಪುನಾಗ ಬೈದಿನ ಮೈಸೂರಿಗೂ ಅಂಡ ಇತ್ತೆ ಶಾಲೆದ ಟ್ರಿಪ್ ಬೈದಿನಿ ಅಂಡ 5 ಪಕ್ಕ ಧರ್ಮಗೊಂದು ಕಾಸು ಕೊಡ್ತಾ 5 ಪಕ್ಕ ಇತ್ತೆ ಎಂಕಲ್ ಬರ್ತೀನಿ ಯಾನ್ ಬರ್ತೀನಿ ಅಂಚ ನನ್ನ ನೆಟ್ಟೆ ಎಂಕಲ್ ಉಂಡತೆ ನೆಟ್ಟೆ ಫೋಟೋ ತೆಪ್ಕೊಡುಂದೆ ನೀನು ನೆಟ್ಟೆ ಜನ ಫುಲ್ ಅದು ತಮೇಲೆ ಒಂದುಲ್ಲೆ ರೈಕ್ ಎಂಕಲ್ ನೆಟ್ಟೆ ಫೋಟೋ ತೆಪ್ಪಂದೆ ಪಿರಪ್ಪ ಒಂದು ಲೈಕೋಸ್ಕರ ನಿಕ್ಲೆ ಜಸ್ಟ್ ವಿಡಿಯೋ ಮನ್ಸಿದ್ದು ಪಾಡೊಂದುಲ್ಲೆ ಮಕ್ಕಳನ್ನ ಶುರು ಮಾಡಿ ಶಾಪಿಂಗಿಗೆ ಅದನ್ನ ಯಾಕಂದ್ರೆ ಬ್ಯಾಗ್ ಮತ್ತು ಆಡೋದಲ್ಲಿ ಎಷ್ಟಣ್ಣ ಇದಕ್ಕೆ ಎಷ್ಟಣ್ಣ ತಿರ್ಗೇರೆ ದುಮ್ಮದು ಬಿಟ್ಟು ತಿರ್ಗಣ ಸೋಲಾರ ಎಂಕುಲುಂಡತೆ ಇತ್ತೆ ಬರ್ಪನ ಸಾದಿಡೆ ಸಿಲಾಬ್ರಿಟಿ ಮ್ಯಾಕ್ಸ್ ಮ್ಯೂಸಿಯಂ ಪನ್ಪುನ ಒಂಜಿ ಮ್ಯೂಸಿಯಂಗೆ ಬತ್ತ ನೆಟೆ ಉಂಡತೆ ಹಾರರ್ ಗೇಮ್ಸ್ ಅಂಚೆನೆ ಎಂಚಿನ ವಾಟರ್ ಗೇಮ್ಸ್ ಮಾತ ಉಂಡು ನಮ್ಮ ಕಿಡ್ಲ ದಂಚಲ ಇತ್ತಂದೆ ಅವು ನೀರಿಡ್ ರೋಲ್ ಹಾಕೊಂಡದೆ ಆ ಬಿಟ್ಟು ಇತ್ತ ಕುಲ್ಲರ ರೆಡಿ ಆತೇರು ಪಕ್ಕಂದೆ ನೆಟ್ಟೆ ಬುಲ್ ರೈಡ್ಲ ಉಂಡುಂದೆ ಅವು ಗೊತ್ತಾಂಡೆ ಐತಮ್ ಇದು ಕುಲ್ದು ಹಿತ್ತು ಬೂರುವರು ದಂಚಿನ ಗೇಮ್ಸ್ಲ ಉಂಡು ಹಿಂಗೆ ಗೊತ್ತು ಮೊಕ್ಕಲು ಕುಲ್ವೇರ ಇಜ್ಜ ಬಂದು ಅಂಚ ತೂಕೆತ್ತೆ ಮೊಕ್ಕಲು ದಾದ ಮತ್ತು ಗೊಬ್ಬೇರು ಬಂದು ಮೊಕ್ಕಲು ಬೂರುವೇರ ಅಂದ್ ಕಾಟಿ ಚೂರು ರೆಡಿ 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 ಕಟ್ಟು ಜೇರ ಅಕ್ಕಲ್ ಬೂರುವೇರಲ್ಲ ಅಂಚದ್ದು ಕಾಣುಂಡು ಉತ್ತಲೇ ಕಿಡ್ಡು ಊರೊಂದಿಲ್ಲೇ ಕಿಡ್ಡು ನಾಯಿನ ಮಗತು ಆಡ್ನು ದಂಚು
ತಿಕ್ಕಿ ತಿಕ್ಕಿ ವಿಜಿ ಎಲ್ಲ ಕುಂಟು ಪೂರ ಬೋಲ್ದು ಕೆಂಪು ದಾಲ ಆತ ಹೋಪ ಅತಿ ಆತ ಎಂಜಾಯ್ಮೆಂಟ್ ದಾಲ ಇಜ್ಜ ಅನ್ನದೆ ಟೆನ್ಷನ್ ನಮನೆ ರೋಲ್ ಮಂತೊಂಪೋಡು ನೆಂದು ಎಕ್ಕಿಜ್ಜೆ ನಮನೆ ರೋಲ್ ಮಂತೊಂಪೋಡು ಅಂಚಿನದಲ್ಲ ಎಂಜಾಯ್ಮೆಂಟ್ ಇಜ್ಜಿ ಎಂಚಾಪನ್ ಮನಿಕ್ಲೆಗ್ ಕಿಡ್ಡನ್ ಬುರ್ಪಲ್ಲ ಬುರ್ಪಲ್ಲ ಬುರು ಬುರಿಯ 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 ಕಿಡ್ಡು ಬುರಿ ದೊಂಬುಗು ತೋಜಿ ಮಾರ ನೇ ಮಕ್ಕಳು ಉಂಡದ ಬೈಕ್ ರೈಡಿಂಗ್ ಪಿದಡಿಯರ್ ಇಂಥ ಟಿಕೆಟ್ಸ್ ಇತ್ತು ಪರ್ ಹೆಡ್ 100 ಊರೆಗ್ಲ ಟಿಕೆಟ್ಸ್ ಉಂಡು ನೇ ಮಕ್ಕಳು 2 ಜನ ಅಂದೇಟ್ ಬೈಕ್ ರೈಡಿಂಗ್